ತುಲೆ ಎಲ್ಲೆ ಫುಲ್ ಮೂನ್ ಅತೆ ಸೊ ಎಲ್ಲೆ ಮನ್ಪುನಂಚಿನ ಒಂಜಿ ರಿಚುವಲ್ ಪಂದು ಕೊರ್ಪೇನು ಬೇ ಲೀಫ್ ರಿಚುವಲ್ ಒಂದು ಇನಿ ಮನ್ಪುನಂಚಿನ ರಿಚುವಲ್ 1 2 ಪನ್ಪಿನಿ ಯಾನ್ ಅರಬೈದು ಪಾತೆರಿಗೆ ಎಂಕ್ ಪಾತೆರು ಪ್ರಾಕ್ಟೀಸ್ ಆತನು ಇತ್ತೆಂಜಿ ಫೋನ್ ಬತ್ತನ ಎಂಕ್ ಐಗೆ ಮೇರಾಣಿ ದೊಂಡೆಂತ ಮೆಲ್ಲ ಅಂದ್ ಎಂಕಿ ಒಂದು ಮೊಬೈಲ್ ಪಾತೆರು ಫೋನ್ ಉಳ್ಳ ಅರಬೈದು ಇಪ್ಪಿನಿ ಕಾಸ್ಟ್ಲಿ ಡ್ರೆಸ್ ತೆಪ್ಪರಲ್ಲಿ ವೇಸ್ಟ್ ಅನ್ನೋದೇ ಪಣ ನಮ್ಮ ತೂಲೆ ಬಾಡಿ ಹೊರ ತೋರ ಒಂದುಕೊಂಡು ಹೊರ ಸಪುರ ಒಂದುಕೊಂಡು ಡ್ರೆಸ್ಸಿಗೆ ಕಾಸು ಪಾಡ್ನ ವೇಸ್ಟ್ ಅವು ಬಕ್ಕ ಮೂಲೆ ಗುಂಪು ಅದು ಇಪ್ಪುಂಡು ಪಣ್ಣದು ಅಂಚ ತೂಲೆ ಅನ್ನೊಂಜಿ ಬರ್ಡೇಗೆ ಒಂಜಿ ಡ್ರೆಸ್ ತೆತ್ತದು ಇತ್ತೇನು ತೂಲೆ ನೆತ್ತ ಡ್ರೆಸ್ದ ರೇಟ್ ತುಲಿ 5,000 ಕೊಡ್ತದೆ ತೊಂದಿನ ಡ್ರೆಸ್ ಆನ್ಲೈನ್ ತಪ್ಪದಿ ಡ್ರೆಸ್ ಒಂದು ನಿಕುಲು ತೂದುಪ್ಪರೆ ಎನ್ನ ಶಾರ್ಟ್ಸ್ ಎನ್ನ ಅಮ್ಮಂಜಿ ಮುರಾಣಿ ಬನ್ನಾಗ ಊರುಡ್ದು ಬನ್ನಾಗ ಒಂಜಿ ಒಂದು ಕುಡ್ದಿತ್ತಿರು ಬೀಜ ಅವು ಒಯ್ತಂದು ಎಂಕ್ ನೆನಪಿಚ್ಚಿ ಒಂಜಿ ಮುಜಿನಾಲ್ ಬೀಜ ಈ ಗುಲಾಬಿಯೋ ನಿನಗಾಗಿ ನಮಸ್ತೆ ಮಾತೆ ಎಂಚೊಲ್ಲರು ಸೌಖ್ಯತ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ವ್ಲಾಗ್ಸ್ ಇನಿ ಸಂಡೇ ಅಂಚ ಪೂರ ಸಂಡೇ ಅನ್ನಾಗ ಇಂಕ್ಲೆ ಪೂರ ಇಲ್ಲ ರಜೆ ಅಂಚದು ನಿಕ್ಲೆ ಶುಭೋದಯ ಎಲ್ಲ ಬರ್ಪುಜಿ ಸಂಡೇದೊಂಜಿ ದಿನ ಪಣ್ಣ ಯಾನೆಲ್ಲ ಫುಲ್ ಲೇಟ್ ಅಂಚ ಇತ್ತೆ ಬಕ್ಕ ಈ ಶೆಕೆ ಕುಂಡತ ಇನಿ ಎಂಕ್ಲು ಒಂಜಿ ದೇವಸ್ಥಾನ ಹೋಗಿನ ಪ್ರೋಗ್ರಾಮ್ ಪಡ್ದಿತ್ತೀನಿ ಕಾಂಡೆ ಬಕ್ಕ ಶೆಕೆ ಕುಂಡತ ಎಂಕ್ಲು ಪಂಡ ನನ್ನ ರಡ್ಡು ಗಾಡಿಗೆ ಕೋಪುನ್ ಪಂಡದು ಅಣ್ಣ ಈ ದೊಂಬುಗು ಕೋಯರ್ಲ ಮನಸ್ಸಿಜ್ಜಿ ಮಧ್ಯಾಹ್ನ ಅಂಚ ಒಂಜಿ ಬೈಯಕ್ಕೆ ಪೋಪುನೊಂದು ಅಂಡು ದೇವಸ್ಥಾನದ್ದು ಅಂಚ ಇನಿ ಒಂಜಿ ಸಂಡೆದ ಒಂಜಿ ಇಲ್ಲದಲ್ಲ ಇದ್ದಾನೆ ಒಂಜಿ ಕ್ಲೀನಿಂಗ್ ಅವು ಒಂದು ಪಂಡದ ಅಡಿಗೆ ದೊಕ್ಕೊಂಡು ಅಂಚೆನೆ ಬಕ್ಕ ಹೆಚ್ಚಿನ ಪುಲು ಲಾಸ್ಟ್ ವೀಕ್ ಬಂದಿತ್ತೀರಿ ಮ್ಯಾನಿಫೆಸ್ಟೇಷನ್ ಪಂದು ಕೋರ್ಲೆಕ್ಕ ಪಣ್ಣದು ಸೊ ಎಲ್ಲ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಏನು ಪಂದು ಕೊರ್ಪೆ ಅವು ಬ್ಲಾಗ್ದ ನಡು ಟೆಪ್ಪುಂಡು ಸೊ ತೂಲೆ ನಮ್ಮ ಒರಿಯಾಗ ತೂಲೆ ಹೇಟರ್ಸ್ ನಕುಲೊಲ್ಲಿರು ವೆಲ್ವಿಷರ್ ನಕುಲೊಲ್ಲಿರು ನಮ್ಮ ಹೇಟರ್ಸ್ ನಕ್ಲು ಏರ ಹಾಕಿದ್ದೆ ಪಣ ವೆಲ್ವಿಷರ್ ನಕಲು ತೂ ಜನ ಉಳ್ಳಿರನ್ನ ಗೊತ್ತಣ್ಣ ಸೊ ಯಾನು ದಾದು ಗೊತ್ತುನ ಪಣ ಕೆಲದಕ್ಲಿಗೆ ನಮ್ಮ ಬಂಜಿಗೆ ಹಾಕುನ ಬೊಡ್ಚಿ ಬಣ್ಣದ ಯಾನು ಮ್ಯಾನಿಫೆಸ್ಟೇಷನ್ ಯಾನು ನಾನು ಪಂದು ಕೊರ್ಪು ಜಾನು ಬಂದಿದ್ದೇನು ಅಣ್ಣ ನಾನು ಪಂದು ಕೊರ್ಪೇನು ದೇಪಣ ಎಷ್ಟೋ ಜನಕ್ಕೆ ಪಾಪ ಹೆಲ್ಪ್ ಅವನಿಗೆ ಒಂಜಿ ಲೇಡಿ ಒಂಜಿ ಪಾಪ ಕೋಡೆ ಕಾಲ್ ಮಂತದ ಇಂಕ ಪಾತೇರಿರು ಪಂಡ ಒಂಜಿ ಇಲ್ಲಡೆ ಏರೋ ಒಂಜಿ ಹುಷಾರಿಜ್ಜಂದಿರು ಪಣ್ಣದು ಪಂಡೇರು ಅಂಚ ಬಕ್ಕ ಎಷ್ಟೋ ಜನಕ್ಕೆ ಮಿರಾಕಲ್ ಆತನೆ ನಾನು ಕೊಡ್ತೀನಿ ನಂಬರ್ ಪುರ ಎಷ್ಟೋ ಜನ ಎಂಕ್ ಬ್ಲೆಸ್ಸಿಂಗ್ ಮಂತಂದಿರು ಸೊ ಯಾನು ಏನೋ ಒಂಜಿ ಅಕ್ಲು ಪಂಡೇರು ಪಂಡದ ಅಕ್ಲ ಪಂಡದ ಯಾನು ಎನ್ನದಿತ್ತೇನು ಅಂಡ ಮಲ್ಲೇಜಿ ನಮ್ಮ ತುಲ್ಲಿ ಒಂದು ಒಂಜಿ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಪಂಡಲ್ಲ ಒಂಜಿ ಅವು ಒಂಜಿ ನಮ್ಮ ಕೈಡ್ ಹಾಕಿನ ಒಂಜಿ ಅಳಿಲು ಸೇವೆಲ್ಲ ಕನೆ ಎಷ್ಟೋ ಜನಕ್ಕೆ ಉಪಯೋಗ ಹಾಕೊಂಡು ನಾನು ಖಂಡಿತವಾಗ್ಲೇ ಬಂದು ಕೊರ್ಪೇನು ಸೊ ಎನ್ನ ಬ್ಲಾಗ್ದ ನಡು ಟೆಪ್ಪುಂಡು ಅಂಚೆನೆ ಒಂಜಿ ನೆಕ್ಸ್ಟ್ ವೀಕ್ ಕೂಡ ಒಂಜಿ ಅನ್ನು ಭಯಂಕರ ಅದ್ಭುತವಾದ ಅಂಚಿನ ಒಂಜಿ ಮಿರಾಕಲ್ದೊಂಜಿ ಪಂದು ಕೊರೊಂದುಲ್ಲೇನು ನಿಕುಲು ಆಲ್ರೆಡಿ ಅವು ದಾದೊಂದು ತೂದುಪ್ಪರ್ ಕಮ್ಯುನಿಟಿ ಪೋಸ್ಟ್ ಟೈಮ್ ಪಾಡ್ದೇನು ಬಕ್ಕ ಕಂಪ್ಲೀಟ್ ಅದು ನೆತ್ತ ಬಗ್ಗೆ ಡೀಟೇಲ್ಸ್ ದೇತೋ ನೋಡೋಣ ನಿಕುಲು ಒತ್ತುಲೆ ಡಿಸ್ಪ್ಲೇ ಒಂಜಿ ಎನ್ನ ಇನ್ಸ್ಟಾಗ್ರಾಮ್ ಐ ಡಿ ಪಾಡ್ದೆ ಅಲ್ಪ ಬಲ್ಲೆ ಫಾಲೋ ಕೊರ್ದು ಎಂಡ ಒಂಜಿ ಮೆಸೇಜ್ ಮನ್ಪುಲೆ ಫಾಲೋ ಕೊರ್ದು ಮೆಸೇಜ್ ಮಂತನಾಡ ಎಂಕ್ಲು ಒಂಜಿ ಖುಷಿ ಆಪುನ ಎನ್ನ ಒಂಜಿ ಫ್ಯಾನ್ ಬತ್ತೆರ ತಕೊಂಡದು ಸೊ ನಿಕುಲು ಫಾಲೋ ಕೊರ್ದು ನಿಕ್ಲೆಗ್ ಎಂಚಿನಲ್ಲ ನೆತ್ತ ಬಗ್ಗೆ ಕ್ವರೀಸ್ಗೆ ಏನಲ್ಲ ಮ್ಯಾನಿಫೆಸ್ಟೇಷನ್ ಬಗ್ಗೆ ಓಕೆ ನನ್ನ ಯಾನೊಂಜಿ ಇನಿತೊಂಜಿ ಸಂಡೆದೊಂಜಿ ಒಂದು ಕಿಚನ್ದೆಲ್ಲ ಇಡಿ ಒಂಜಿ ಕೆಲವು ಉಂಡು ಒತ್ತರ ಮನ್ಪರೆ ಕ್ಲೀನಿಂಗ್ ಅವು ಒಂದು ಇಂಕುಣ್ಣದ ಶೆಕೆಕ್ ನೆಟ್ಟಿ ಸೈಡ್ ನೆಟ್ಟಿ ನೆತ್ತಿರ್ ಬರೋನು ಮಾರೆ ಶೆಕೆಕ್ ಅವಪಣ ನಮ್ಮ ಕರಿಮಣಿದ ಉಂಡುಂಡತ ಹರು ಉಂಡತ ತಾಗುದು ನೆಟ್ಟಿ ನೆತ್ತಿರ್ ಬರ್ಪುಂಡು ಅವು ಶೆಕೆಕ್ ಇಂಕ್ ಸೈಸ್ಸೆರೆ ತೀರುಜಿ ದುಮ್ಮು ಪೂರ ಎಂಕುಲು ಇಲ್ಲಿಯ ಪುರ ಎನ್ನ ಇಡೀ ಮೋನೆಡ್ ಕಹಿಟ್ ಪೂರ ಉರ್ಕುನ್ ಮಾರೆ ಅವಾಗ ಪೂರ ಮಕ್ಕಳ ಯಾನವಾಗ ದುಮ್ಮು ಮಸ್ತ್ ಸಪುರ ಚೊಲ್ಲೆಲ್ಲ ಕತ್ರ ಅವಾಗ ಪೂರ ಮಿಡ ಇರು ತೋರಪ್ಪರಂದು ಮದ್ನೆ ನೆಟ್ಟೆಲ್ಲ ಬಲ್ಚರ್ಲಕ ನಿಂತೀನಿ ಅಡ ಅವು ದುಮ್ಮು ಪನದಿತ್ತೆ ನಿಕ್ಲಿಗೆ ಏರಿಗಿಲ್ಲ ಗೊತ್ತಿತ್ತು ನಾನು ಬಲ್ಲೆ ಉರ್ಕುಂಡಾಗೆ ಮಸ್ತ್ ತೋರಪ್ಪಿರಂದ ಅರ್ಥ ಗೊದಣ್ಣ ಸೊ ಎನ್ನ ಮೋನೆಡ್ ಕೈಟ್ ಪೂರ ಉರ್ಕುನು ಅವಾಗ ಪೂರ ಮಿಡ ದೀಪ ಈ ತೋರಪ್ಪ ಅವು ಪೂರ ಪಕ್ಕಡೆ ಅವು ಕೆಲದಕ್ಲಿಗೆ ಉರ್ಕುನು ಈ ಟೈಮ್ ಉರ್ಕುನು ಅಂಡ ಇತ್ತೆ ಮಸ್ತ್ ಜನ ತುಯ್ಯನು ಉರ್ಕುನು ಅಂಜಿಜ್ಜಿ ದುಂಬು ಪೂರ ಉಂಡದ ಮೀಟ್ ಅದೇ ಎಲ್ಲಿ ಪೊಕ್ಕೆ ಹಾಪಿನ ಉರ್ಕುನು ಫುಲ್ ಉರ್ಕುನು ಅಪ್ಪ ಪೂರ ನಂಗೆ ಉರ್ಕುದು ತೋರಪ್ಪಿರ್ದು ಎಂಕಲೊಂಜಿ ಬರಿತಿಲ್ಲದೊಂಜಿ ಪಂಜಿ ಇತ್ತಿನ ಯಾನಾರಡೆ ಏಪಲ ಬುಧವನ್ನಿಂದಿ ಯಾನು ತೋರ ಇರೋದಾದ ಅನ್ಬಿಡು ತೋರಾರೆ ಇಡೀ ದಿನ ಒಂಜಿ ದಿನ ಗೋಲ್ಡ್ ಮುರ್ಕುದು ಹಾಕೊಂಡು ಮಾಡದು ಅಂಚ ಇತ್ತೆ ನನ್ನ ಒಂಜಿ ಅವೇ ಯಾನಿತ್ತೆ ದೇವಸ್ಥಾನ ಹೋಗ್ಬಿಟ್ಟು ನನ್ನ ತರಕಾರಿ ಮನ್ಕೊಡಾಪುನು ದೇಪಣ್ಣ ದೇವಸ್ಥಾನ ಗತ್ತ ಅಂಚದು ಇತ್ತೆ ದಾದಾನಲ್ಲ ಒಂಜಿ ತರಕಾರಿ ಮನ್ಪು ಬೊಕ್ಕ ಮೇರೆ ಕೋರಿ ತಿನ್ಪುನನೆ ಬಡ್ಚಿಂದೆ ಬನ್ನೊಂದಿಲ್ಲೆರು ದಪ್ಪಣ್ಣ ಶೆಕೆ ಉಂಡದ ಭಯಂಕರ ಹೀಟ್ ಲವು
ಈ ಟೈಮ್ ರಾಗಿ ಜ್ಯೂಸು ಪದಿಂಗ್ ಸಲ ಇದೆ ಜ್ಯೂಸು ಬಕ್ಕ ತುರೆತ ಪೂರ ತಿಂದಿನ ಮಸ್ತ್ ಎಟ್ಟೆ ತಂಪುಲ ಅಪ್ಪಗ ನಮ್ಗೆ ದಾದ ಗೊತ್ತು ಉಳ್ಳಾಯಿಗೆ ಒಂಥರ ಒಂದು ತಂಪು ಹಾಪುಂಡು ಇಜಿನಂಡ ಈ ಹೀಟುಗೊಂಡತ್ತ ಭಯಂಕರ ಬಕ್ಕ ಇಂಕಿ ಈ ಟೈಮ್ ದುಂಬುಕೊಂಡು ಜಾಸ್ತಿ ತಲೆದಿರ್ಗೊಂದುಂಡು ಮೇರ್ ಬರಂಗಿಲ್ಲ ಉಪ್ಪುಲ ಸಕ್ಕರೆ ಎಲ್ಲ ಪಾಡ್ದೈತ ನೀರು ಪರಪಣದು ಹೆಂಗೆ ಕುಂತು ದಿನಡೇ ಇಂಚಾಪೇನು ಭಯಂಕರ ಈ ಟೈಮ್ ನಮ್ಮ ಏತ್ ನೀರು ಪರಿ ಆತೆಡ್ಡೆ ದೇಪಣ ಆತ್ ಬೆಗರ್ದು ಪೋನು ಸ್ವೆಟ್ಗುಲು ಎಂಕ ಬೊಕ್ಕ ಪನ್ಪುನ ನೆಡ್ಜಿ ಎಂಗ ನೆಟೆ ಪುರ ಬೆಗರಂದೆ ನಿಕುಲು ತೂಂದೆ ಪರಿ ಇಂಚೆ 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 ಒಲಸೊಂದೆ ಅಂಚೆ ಆತು ನಮ್ಮ ಮೀಟ್ ಆತು ಬೆಗರ್ ಪನಗಳು ನಮಕ್ ವೀಕ್ನೆಸ್ ಲಾಪುನು ಈ ಟೈಮ್ ಏತ್ ನೀರು ಬೋಡು ಆತು ಪರೋಡು ನಮ್ಮ ಬೊಕ್ಕ ಈ ಟೈಮ್ ಪೂರ ವಾಟರ್ ಮೆಲನ್ ಜ್ಯೂಸ್ ಪೂರ ಮಸ್ತ್ ಎಡ್ಡೆ ವಾಟರ್ ಮೆಲನ್ ಜ್ಯೂಸು ಬೊಕ್ಕ ಆರೆಂಜ್ ಜ್ಯೂಸು ಈ ಸೀಸನಲ್ ಆ ಟೈಪ್ ಫ್ರೂಟ್ಸ್ ಉಂಡು ಐತೆ ಜ್ಯೂಸ್ ಐನಾತು ಪರ್ಲೆ ನಿಕ್ಲ ಸ್ಕಿನ್ ಎಡ್ಡೆ ಗ್ಲೋ ಉಪ್ಪುಂಡು ಅಂಚ ನಿಕ್ಲಿಗೆ ಮುರಣಿ ಪಂದಿದ್ದೆ ಗೊತ್ತುಂಡ ಕಾಸ್ಟ್ಲಿ ಡ್ರೆಸ್ ತೆಪ್ಪರಲ್ಲಿ ವೇಸ್ಟ್ ದೇಪಣ ನಮ್ಮ ತೂಲೆ ಬಾಡಿ ಹೊರ ತೋರ ಒಂದುಕೊಂಡು ಹೊರ ಸಪುರ ಒಂದುಕೊಂಡು ಡ್ರೆಸ್ಸಿಗೆ ಕಾಸು ಬಾಡಿನ ವೇಸ್ಟ್ ಅವು ಬಕ್ಕ ಮೂಲೆ ಗುಂಪು ಅದು ಉಪ್ಪುಂಡು ಬಣ್ಣದು ಅಂಚ ತೂಲೆ ಅನ್ನೊಂಜಿ ಬರ್ಡೇಗೆ ಒಂಜಿ ಡ್ರೆಸ್ ತೆತ್ತದು ಇತ್ತೇನು ತೂಲೆ ನೆತ್ತ ಡ್ರೆಸ್ಸಿಗೆ ರೇಟ್ ತುಲಿ 5,000 ಕೊಡ್ತದೆ ತೊಂದಿನ ಡ್ರೆಸ್ ಉಂಡು ಆನ್ಲೈನ್ ತಪ್ಪದಿ ಡ್ರೆಸ್ ಒಂದು ನಿಕುಲು ತೂದು ಪರ ಅನ್ನ ಶಾರ್ಟ್ಸ್ ತುಲಿ ಫುಲ್ ಗೌನ್ ಬರ್ತದೆ ತುಲಿ ಫುಲ್ ನೆಟ್ ಎದುರುಡು ಫುಲ್ ಒಂದು ಉಂಡು ತುಲಿ ಇಂಚೆ ಓಪನ್ ಅದು ಬಕ್ಕ ನೆಕ್ ಪ್ಲಾಸ್ಮಾ ಪ್ಯಾಂಟ್ ನೆಕ್ ಇತ್ತೆಯಾನು ತೋರದ ಎಂಕ್ 100 ನ್ಯಾಪುಜಿ ಒಂದು ಐಕ್ಯಾನ್ ಪಂಡಿ ಪೊಕ್ಕಡೆ ನೆಕ್ ಪೂರ ಕಾಸು ಕೊರ್ನತ್ತ ವೇಸ್ಟ್ ದೇಪಣ್ಣ ತುಲೆ ಒಂದು ಪೂರ 5,000 ಕೊರ್ನ ಅವೇ 5,000 ಗೊಂತೆ ಕಾಸು ಜಾಸ್ತಿ ಬಾರ್ದುನ ಒಂಜಿ ಉಂಗಿಲಾಣಲ್ಲ ಬೈದು ಐಕ್ಯಾನ್ ಮುರಣಿ ಬನ್ನಿ ಡ್ರೆಸ್ಸಿಗೆ ಕಾಸು ಬಾಡಿನ ವೇಸ್ಟ್ ಮಕ್ಕೊಂಜಿ ಕುಡೊಂಜಿ ಬ್ಲೂ ಕಲರ್ ಉಂದುಲ ಎನ್ನ ಬರ್ಡೇಗೆ ದೇತದಿನ ಡ್ರೆಸ್ ಒಂದುಲ 2 ವರ್ಷ ಒಂದು ಬರ್ಡೇಗೆ ದೇತದಿನ ಡ್ರೆಸ್ ಒಂದು ಮುರಣಿ ಮುಟ್ಟೆಯನ್ನು ಸಪುರ ನಿತ್ಯ ನನಗೆ ತೂದು ಪರ ಒಂದುಲ ಕೈ ನೆಟೆ ಇಂಚ ಬರ್ತದೆ ತುಳು ನೆಕ್ ಕೋಟ್ ಉಂಡು ಈ ಡ್ರೆಸ್ಸಿಗೆ ಒಂದು ನೆಟೆ ಇಂಚ ಹೋಲ್ ಬರ್ತದೆ ನೆಕ್ ಇಂಚ ಜಾಕೆಟ್ ಉಂಡು ಮಿತ್ತಡು ತೂದು ಪರ ಎನ್ನ ಬರ್ಡೇಗೆ ಪಾಡ್ದಿನ ನಿಕುಲು ಶಾರ್ಟ್ಸ್ ತೂದು ಪರ ತುಲೆ ನೆಟೆ ಇಂಚ ಕೈ ಒಂದು ಬರ್ತದೆ ಒಂದುಲ ಸಡನ್ ಯಾನಿತ್ಯ ತೋರದ ಹೆಂಗೆ ಪಾಡ್ರೆ ಹಾಕುಜಿ ಒಂದು ಅಂಚೆ ಯಾನಿತ್ಯ ಒಂದು ಫೋಲ್ಡ್ ಮಂತ್ ಒಂದುಲ್ಲೇನು ಒಂದು ಎತ್ತ ಸಪ್ರೇಟ್ ಇದು ಎತ್ತದಿ ಒಂದುಲ್ಲೇನು ನಾನು ಆಸೆ ಹಾಕೊಂಡು ಸಪ್ರ ಅನ್ನಕ್ಕೆ 100 ಆಗಿತ್ತು ಅಂಚ ಅಂಚ ಕೆಲದ ಡ್ರೆಸ್ ಮೇರ್ ಪಾಡ್ರೆ ಬಿಟ್ಟು ಎಂದೆ ಒಂದು ಪುರ ಶಾರ್ಟ್ಸ್ ಈತು ಜೀನ್ಸ್ ಪುರ ಪಾಡೋದಿತ್ತೆ ಒಂದು ಜಾಸ್ತಿ ಪಿದೆ ಪಾಡುದೇನು ಬೊಕ್ಕ ಒಂದುಲ ತುಲಿ ಒಂದುಲ ಭಾರಿ ನನ್ನ ಫೇವ್ರೇಟ್ ಕಲರ್ ಒಂದು ಪುರ ಸಪುರಪ್ಪನಾಗ ದೇತೊಂದಿನ ಡ್ರೆಸ್ ಒಂದು ನನ್ನ ಬ್ಯಾಂಗ್ಳೂರ್ದಮ್ಮ ಫಸ್ಟ್ ಮೀಟರ್ ಬರ್ನಾಗ ಒಂದೇನೆ ಪಾಡ್ದಿನ ರೆಗ್ಯುಲರ್ ನೆನಪಾಗೋಯ್ತೆ ಅಪ್ಪಗೆ ಅದು ಸಪೂರ ಎತ್ತೆ ತುಲಿ ನೆನೆ ಸೈಡ್ ಒಂದು ಬರ್ತದೆ ತುಲಿ ಎಷ್ಟು ಶೋಕುಂಡು ಡ್ರೆಸ್ ಒಂದು ಪುರ ಸಪುರಪ್ಪನಾಗ ದೇತೊಂದಿನ ಡ್ರೆಸ್ ಫುಲ್ ಶೈನಿಂಗ್ ಉಂಡು ಈ ಡ್ರೆಸ್ ಒಂದು ಪೂರ ಪಾಡು ಅಣ್ಣ ಕೂಡ ಏನು ಸಪ್ರ ಆಂಡ ಇತ್ತೇ ಅಣ್ಣ ಡೈಲಿ ಶಾರ್ಟ್ಸ್ ಡ್ಯಾನ್ಸ್ ಪೂರ ಮನ್ಪೇದ ಡ್ಯಾನ್ಸ್ ಮನ್ಪಂತದ್ದು ಇತ್ತೆ ರಟ್ಟಿಗೆ ಹೆಜ್ಜೆ ಜೈದನು ಸಪ್ರ ಆತೆ ಅಂಚೆ ಕೆಲವು ಪೂರ ಡ್ರೆಸ್ ಪೂರ ಏನು ಪಾಡಲ್ಲಿ ಪೂರ ಬರೀತಿದ್ದೆ ಎಂಕ್ಲೆಗೆ ಪಕ್ಕ ಶಾರ್ಟ್ಸ್ಗೆ ಏತ್ ಡ್ರೆಸ್ ಇತ್ತನಲ್ಲ ಯಾವ್ದು ಎಂಕ್ಲೆಗೆ ಪಾಡೊಂದೇ ಪಡ್ತಾರೆ ರಿಪೀಟ್ ಅನ್ನಲ್ಲ ಕೆಲವು ಬರ್ಪೇರು ತಾತೆ ರಿಪೀಟ್ ಮಾಡ್ಕೊಳ್ಳೋ ಡ್ರೆಸ್ ದೇಪಣ್ಣ ಶಾರ್ಟ್ಸ್ಗೆ ಡಾನ್ಸ್ಗೆ ಪಕ್ಕ ಕೆಲವರು ಸೀನ್ ಮಾಡ್ಕೊಂಡ ಡ್ರೆಸ್ ಗೋಡೆ ಹಾಕೊಂಡು ಶಾರ್ಟ್ಸ್ಗೆ ಎಂಕ್ಲೆಗೆ ಅಂಚ ಬಕ್ಕೊಂಜಿ ನಾನು ಬಂಟ್ವಾಳಗೆ ಹೋದಿತ್ತೇನು ಅಲ್ಪ ಒಂಜಿ ಹೋಲ್ಸೇಲ್ ಡ್ರೆಸ್ ಇತ್ತು ಅಂಚೆ ಅನ್ನು ಕನ ಒಂಜಿ ಡ್ರೆಸ್ ಕನ ಎರ್ಕೋದಿತ್ತೆ ಅವೊಂಜಿ ಬ್ಲ್ಯಾಕ್ದ ಸಾರಿ ಉಂಡತ್ತ ಯಾನೊಂಜಿ ಬ್ಲ್ಯಾಕ್ ಸಾರಿ ಪಾಡೋದಿಲ್ಲ ಅವು ಪೂರ ಹೋಲ್ಸೇಲ್ಗೆ ಖಾಲಿ 200 ತಿಕ್ಕದಿನಿ ಏತ್ ಗ್ರ್ಯಾಂಡ್ ಉಂಡತ್ತ ಅವು ಅಪ್ಪಗ ಬಂಟೊಳಗೆ ಇಂಕು ಪೋದಿ ಮೇರ್ ಪಂದಿತ್ತಿನ ಹಸ್ಬೆಂಡ್ ಅಂಚ ಒಂದು ಡ್ರೆಸ್ ಎಲ್ಲ ತುಲೆ ಒಂದುಲ ಎಂಕಿತ್ತೆ ಹಾಪುಜಿ ಒಂದು ಕೈ ತಾಡಿಗೆ ಇಂಚ ಬಿಚ್ಚಿದ್ದೀನಿ ಒಂದುಲ 200ಗೆ ತಿಕ್ಕದಿನ ಡ್ರೆಸ್ ಒಂದು ಬಂಟೊಳಗೆ 25 ದಿನ ಒಂದುಲ ಏನೈತೆ ತೋರ ಆಯ್ತಾ ಇಂಕ ಹಾಪುಜಿ ಅವನೆಟೆ ಇಂಚ ಬಿಚ್ಚಿದ್ದೀನಿ ತೋರಾದು ಒಂದು ಪುರ ಇಂಚಿನ ಕಮ್ಮಿ ರೇಟದ ಪುರ ಉಂಡತ್ತ ಶಾರ್ಟ್ಸ್ಗೆ ಎಟ್ಟೆ ಹಾಕೊಂಡು ಡಾನ್ಸ್ಗೆ ಪುರ ಪಾಡರೆ ಎಟ್ಟೆ ಹಾಕೊಂಡು ಇಂಚಿನ ಡ್ರೆಸ್ ಪುರ ಶಾರ್ಟ್ಸ್ಗೆ ಉಂಡತ್ತ ಏತ್ ಡ್ರೆಸ್ ಇತ್ತನಲ್ಲ ಯಾವ್ಜಿ ಇವಾಗ ಸೇಮ್ ರಿಪೀಟ್ ಅನ್ನೋದು ತೂಪಿನಕ್ಲೆಲ್ಲ ಬೋರಿ ಮೇರೆಂಚಿನ ಏಪದನ್ನೆಲ್ಲ ಸೇಮ್ ಡ್ರೆಸ್ ಪಾಡೋದಿಲ್ಲ ಪಂಡದು ಶಾರ್ಟ್ಸ್ ಪೂರ ಕಮ್ಮಿ ರೇಟದಲ್ಲಿ ದೆಪ್ಪೋದು
ಮುಂದೆ ಒಂದು ಆನಿ ಹೇಮ ಕೊಡ್ತೀನಿ ಡ್ರೆಸ್ ಮುಂದೆ ನಾನು ಪಾಡು ಜನ ಬ್ಲೂ ಕಲರ್ ಕೊಡ್ತೀನಿ ನಾನು ಆನಿ ಬರ್ಡೇಗೆ ಕೊಡ್ತಿತ್ತು ಮುಂದೆ ನಾನು ಪಾಡು ಜನ ಇಲ್ಲಡ್ ಪಾಡ್ರೆ ಹಾಕೊಂಡು ನಾನು ಇದೇ ಫೋನಾಗ ಒಂಜಿ ಸಲ ಪಾಡ್ದಿತ್ತೆ ಅದು ಫೋರಮ್ಮಲ್ಲಿ ಹಾಗೆ ವಿಡಿಯೋ ಎಡಿಟಿಂಗ್ ಬಂದೊಂದು ಇಲ್ಲಿ ಗಟ್ಟಿ ಬರ್ತೀರಿ ಗಟ್ಟಿ ಬರ್ತೀರಿ ಗಟ್ಟಿ ಬರ್ತೀರಿ ಏನು ಬಾವು ಕಂಪ್ಲೀಟ್ ಮೇನ ರೂಮ್ ಇರಲಿ ಅನ್ ಕುಂಟು ಮಡಿತೊಂದು ಅಂಚ ಇಂಬೆ ಒಂಜಿ ಇತ್ತೊಂಜಿ ಆಯನ ಇಂಚಿನ ಒಂಜಿ ಎನ್ನ ಕೊಡೊಂಜಿ ಡಿಯೋ ಗಾಡಿನದ ರೆಡ್ ಕಲರ್ದ ಐತೊಂಜಿ ಎಡಿಟಿಂಗ್ ಮಂತದಲ್ಲಿ ಬಕ್ಕೆ ನಾಯ್ಡ ಪಂಪಿನಿ ಈ ಗಟ್ಟಿ ಮಂತ್ ಪಾತೇರು ಗಟ್ಟಿ ಕೆಲದಕ್ಲಿಗೆ ಅವಕ್ಕೆ ಏನು ಜಿಂಬೆ ಪಾತೇನೆ ಇಂಬೆ ಪಾತೇನು ಮೆಲ್ಲನೆ ಪಾತೇನು ಐಂಬೆ ಎನ್ನ ಗಂಡ ನಿತ್ಯ ಪಂಪಿನಿ ನಿಕ್ ಒಂದಕ್ಕೆ ಬ್ಲಾಗ್ ಅರದ ಇದು ಪಾತಿರ ನಿಂಕ್ಲಿಗೆ ನಿನ್ನಲಕ ಪ್ರಾಕ್ಟೀಸ್ ಇಜ್ಜಿ ಮಾಡೋದು ಈ ಮೈಕದ ತುಂಬ ಪನ್ನೊಂದುಲ್ಲೇರು ಪಣ್ಣ ಎನ್ನ ದೊಣ್ಣೆ ಮಲ್ಲೊಂಡಿಗೆ ಅಂಚ ಇಂಬೆಲ್ಲ ಮೆಲ್ಲ ಬಾತಿರ್ನು ಆರ್ಲ ಮೆಲ್ಲ ಬಾತಿರ್ನು ಎಂಕ ಮಾತ್ರ ಪಾತಿರ್ ಬಾತಿದ್ದು ಸ್ವರ ಗಟ್ಟಿ ಮಂದು ಪಾತಿರ್ ಬಾತಿರ್ದು ಅವು ಸ್ವರ ಅಂಚೆನೆ ಉಂಡು ಗಟ್ಟಿ ಉಂಡು ಇಂಬೆ ಪೂರ ಮೆಲ್ಲ ಬಾತಿರ್ನು ಅದುವೇ ಈ ಮೆಲ್ಲದ ಬಾತಿರ್ನು ನಿಕ್ಕೊಂಜಿ ಒಂದು ಕಮೆಂಟ್ಸ್ ಬರ್ತಿರ್ತದೆ ಒಂದಿತ್ತ ಏನನ್ನು ಬಿಡ್ದೆ ಬೋಯರ್ ಮಾರ್ರೆ ಏನೋ ಒಂಜಿ ಕಮೆಂಟ್ಸ್ ಮಾಡ್ದಿರು ಅವೊಂಜಿ ಇಮೇನ ಒಂಜಿ ಡಯಲಾಗ್ ಓ ಏನನ್ನು ಬಿಡ್ದೆ ಬೋಯರ್ ಮಾರ್ರೆ ಮಕ್ಕಳು ಏನನ್ನು ಬಿಡ್ದೆ ಬೋಯರ್ ಮಾರ್ರೆ ಅಂತ ಅಂಚ ಮುರಾಣಿ ಶೂಟಿಂಗ್ ಬಂದಿತ್ತು ನಿನ್ನೇನೆ ಎಂಗಳು ಗಾಡಿ ಬಿಡ್ನಾಗ ಅಣ್ಣ ಮಲ್ಲೇಜಿ ಒಂದೇ ದಿನ ಐತ ಪೂರ ಫೀಚರ್ಸ್ ಕಲ್ತೆ ನಾನು ಸುಯ್ಯ ಬೇರೆ ಪನ್ಪಿನಿ ನಾನು ಅರಬೈದಿದ್ದು ಪಾತೆರಿಗೆ ಎಂಕ್ ಪಾತೆರ್ ಪ್ರಾಕ್ಟೀಸ್ ತೆಂಜಿ ಇತ್ತೆಂಜಿ ಫೋನ್ ಬರ್ತನೆ ಎಂಕ್ ಐಗ ಮೇರಾಣಿ ದೊಂಡೆಂತ ಮೆಲ್ಲ ಅಂದ್ ಎಂಕಿ ಒಂದು ಮೊಬೈಲ್ ಪಾತೆರ್ ಬಾತಿದ್ದು ಫೋನ್ ಉಡ್ಲ ಅರಬೈದಿಪ್ಪಿನಿ ಮೆರ್ನ ಪುರ ಸ್ವರ ಇಲ್ಲಿ ಮೆರಡಿತ್ತೆ ಪನ್ನೊಂದಿಲ್ಲ ಪೋದು ಎಂಚಿನಾಣಲ್ಲ ಪತ್ತೊಂದು ಬಲೆ ಎಂದು ತರಕಾರಿಯಿಂದ ಪನ್ನಿಬೇಟಿಗೆ ಎನ್ನ ಎಲ್ಲಿಯ ಮಗನ ಮನೆ ಈತಿ ಎಲ್ಲಿ ಅಂಡು ದೇಪಂಡ ಬಯ್ಯ ಪೋಡತ್ತ ದೇವಸ್ಥಾನ ಪೋಪುನಾಡ ಎಂಗಳು ತರಕಾರಿಯ ಕುಲ್ಲೋಡ ಹಾಪುಂಡು ಅಂಚ ಮೆರಡೆ ಅನಿತ್ಯ ಪನ್ನೊಂದಿಲ್ಲ ಪೂಲೆ ಪಣ್ಣದು ಮಾರ್ಕೆಟ್ ಪೂಲೆ ಪಣ್ಣದು ಅದು ಪತ್ತೊಂದು ತರಕಾರಿ ಪನ್ನೀರ್ ಪತ್ತೊಂದು ಬರ್ಪಾರ ಪನ್ನೀರ್ ಇಟ್ಟಿನಂದ ಒಂದು ಮಶ್ರೂಮ್ ಮಾತ ಮೇರೊಂಜಿ ಖಾರ ಬರದೊಂಜಿ ಊರಿಗೆ ಪೋದು ಕಪ್ಪು ಅದು ಪೋತಿರು ಮೋನೆದ ಕಲರ್ ತುಲೆಗೆ ದೊಂಬುಗು ಕಪ್ಪು ಕಸಕ್ಕೆ ಅದು ಪೋತಿರು ಮೆರ್ನ ಈ ಕಲರ್ ಆಗ್ತದೆ ದುಂಬುದು ಇತ್ತೆ ಮೆರ್ನ ಅಮ್ಮ ತುಯ್ಯಡ ವೀಡಿಯೋಡು ಎನ್ನೇರು ಎನ್ನ ಮಗೆದಾನೆ ಇದು ಕಪ್ಪಾತಿ ನಿಂದು ಕಪ್ಪು ಆತಿರು ಮಾರೆ ಇಂಚಿನ ಅವಳ ಆತು ದುಂಬುಂಡ ಗಾದ ವಸ್ತೆಯ ಭಯಂಕರ ದುಂಬ ಒಂದು ಕಪ್ಪಾತೀರ್ ಮೇರು ಈ ಕಲರ್ ಆಯ್ತು ದುಂಬ ಎಂಕಲ ಫಸ್ಟ್ ಒಂಜಿ ವೀಡಿಯೋ ತುಲೆ ಐಟು ಅರ್ನ ಕಲರ್ ತುಲೆ ಮೆರ್ನ ನಿಜವಾದ ಬಲ್ದು ಮೇರು ಬೀಟಿಶ್ ಕಲರ್ ಮೆರ್ನಲ ಎನ್ನ ಬಿಜ್ಜುನಲ ಜೇಲಕ ಫೇಸ್ ಬಕ ಕಲರ್ ಲಕಲ ರಡ್ಡಿ ಜಂತಲ ವೀಟಿಶ್ ಕಲರ್ ಬಕ ಎನ್ನ ಕಲರ್ ಸೋನುಗು ಬೈದನು ಯಾನು ದುಂಬು ಎನ್ನ ಮದ್ಮೇಡ್ ದುಂಬು ಎನ್ನ ಅವೇ ಕಲರ್ ಐಡ್ಲ ಜಾಸ್ತಿ ಒಂದಿತ್ತೆ ಎನ್ನ ಗೋಲ್ಡನ್ ಕಲರ್ ಇತ್ತೀನಿ ಮಂಜಲ್ ಕಲರ್ ಎನ್ನ ಊರ್ದಕ್ಕಳು ಪೂರ ಉಲ್ಲೇರು ನೆಟ್ಟು ಹಾಕಲು ತೂತೇರೆ ಎನ್ನ ಕಲರ್ ಇತ್ತೆ ಕಲರ್ ಪೂರ ಪೋಣೆನ್ನ ದುಂಬು ಒಂಥರ ಗೋಲ್ಡನ್ ಕಲರ್ ಮಂಜಲ್ ಕಲರ್ ಭಾರಿ ಶುಕದ ಕಲರ್ ತಮನ್ನ ತೂದು ಪರತ ಪಿಕ್ಚರ್ ಆಕ್ಟ್ರ್ ಆ ಕಲರ್ ಇತ್ತು ನೆನ್ನ ಇತ್ತೆನ್ನಲ್ಲ ಕಲರ್ ಪೂರ ಪೋಂಡು ಗೋಲ್ಡನ್ ಕಲರ್ ಅಲ್ಲ ಮಂಜಲ್ ಕಲರ್ ಬಕ ಎಲ್ಲೋ ಕಲರ್ ಏರ್ಲ ಪನ್ಪಿದ್ದೀರ ಐಕು ಗೋಲ್ಡನ್ ಕಲರ್ ಪನ್ಪಿನಿ ಅಂಚ ಎನ್ನ ಕಲರ್ ಎನ್ನ ಒಂಜಿ ಸೋನುಗು ಬೈದುಂಡು ಬಕ ಇಮ್ಮೆ ಅಂತೂ ಪಹಾರದ ಪೆರಡೆಲಕನ ಇಲ್ಲದುಲ್ಲ ಇಡು ಕುಲ್ಲುಂಡ ಇಂಬೆ ಬಿಲ್ಕುಲ್ ಪಿದೆ ಉಪ್ಪುಜಿ ಸೋನು ದೊಂಬುದುಂಡ ಎನರ್ಲ ಜಾಸ್ತಿ ಆಯೆ ಪನ್ಪಿನಿ ಬುಡ್ಚಿ ಟ್ಯಾನ್ ಹಾಪುನು ಕಲರ್ ತರೆ ಕುತ್ತುಲು ಅಂಚ ಇಂಚ ಪನ್ಪಿ ಎಲ್ಲಿ ಅಂಚ ಬಕ ಆಯನ ಇಲ್ಲದಲ್ಲ ಇದು ಶೂಟಿಂಗ್ ಮನ್ಪುಲಕಲ ಇಜ್ಜಿ ಆಯಲ ಮೆರ್ಲಕನೆ ಅಂಗಿದೆತ್ತದೆ ಕುಲ್ಲುನು ಇತ್ತೆ ಮೇರೆ ಕ್ಯಾಮರಾಗ ಅಂಗಿ ಪಾಡ್ಬೋದು ಕುಲ್ಲೆ ಇಜ್ಜಿನ ಮೇರ್ಲ ಸೋನಲ್ ಒಂಜೇಲಕ ಅಂಗಿದೆ ಎತ್ತದೇ ಕುಲ್ಲುನು ಬಕ ಮಲ್ಲ ಬಕ ಕೆಲದ ಜೋಕುಲು ಪುರೋಣದ ಇತ್ತೆ ಎಲ್ಲಿ ಏನ ಶಾರ್ಟ್ಸ್ ಪಾಡ್ವೆ ಮಲ್ಲ ಏತ್ 6th ಹಿಡ್ದ ಈ ಏಪಡ್ದು ಮೇ ಪ್ಯಾಂಟ್ ಪಾಡ್ರೆ ಶುರು ಮಂತದೀನಿ ಏತ್ನೇ ಕ್ಲಾಸ್ ಹಿಡ್ದು 6th ಹಿಡ್ದೆ ಆಯ ಪಾಪ ಶಾರ್ಟ್ಸ್ ಪಾಡುನೇ ಇಜ್ಜಿ ಎನ್ನ ಮಲ್ಲಮಗೆ ಎಂಕ ಇಮ್ಮೆನ ಒಂದು ತೂನಗೆ ನೇಚರ್ ತೂನಗೆ ಇಂಕ ಎನ್ನ ಫಲ ಎನ್ನ ನೆನಪಾಪುಂಡು ಆಯಲ
ಶಾರ್ಟ್ಸ್ ಪಾಡ್ದೆಪ್ಪ ಅಂದು ಪ್ಯಾಂಟೇ ಪಾಡುನು ಇಂಬೆ ಇತ್ತೆ ಮುಟ್ಟಲ್ಲ ಎನ್ನ ಮಲ್ಲ ಮಗೆ ಶಾರ್ಟ್ಸ್ ಪಾಡ್ದೆಪ್ಪ ಅಂದು ಆಗ ಭಯಂಕರ ಶೈ ಆಗ ಅಂಚ ದಾಗಿ ಪಾಡುಜ ಪ್ಯಾಂಟ್ ಹಾಗೆ ಇಷ್ಟ ಪೂಜೆಗೆ ಐಟ್ ಒಂದು ಎಲ್ಲೇ ಉಂಡದ ಆಯ ಶಾರ್ಟ್ಸೇ ಪಾಡು ಆಯ ಅಂಚೆನೆ ಶಾರ್ಟ್ಸ್ ಇಡೀ ಅಂಪನ ಗಟ್ಟಿ ತಿರ್ಗದು ಬರ್ಪೆ ಅಂಚಿನೇ ಎಲ್ಲಿ ನನ್ನ ಅಮ್ಮಂಜಿ ಮುರಾಣಿ ಬನ್ನಾಗ ಊರುಡು ಬನ್ನಾಗ ಒಂಜಿ ಒಂದು ಕೊಡ್ದಿತ್ತೇರು ಬೀಜ ಅವು ಒಯ್ತಂದು ಇಂಕ ನೆನಪಿಚ್ಚಿ ಒಂಜಿ ಮುಜಿನಾಲ್ ಬೀಜ ಕೊಡ್ದಿತ್ತೇರು ತುಲೆ ಐತ ಚಿಗುರು ಬೈದಂತು ಚಿಗುರು ಬೈದಂತು ಇಂಚಿನ ಒಂದು ಗೊತ್ತು ಜಾರಡ ಕುಡೋರ ಕಾಲ್ ಮಂತ್ ಕೇಳಿ ನೋಡಿ ಇಂಚಿನ ಒಂದು ಚಿಗುರು ಬೈದಂತು ಎಲ್ಲ ಮುರಾಣಿದ ಒಂದು ತುಲೆ 1 2 3 4 5 ತುಲೆ ಕುಡ್ಕ ಕುಡ್ದಿದೆ ಜನ ಒಂದು ಆಂಡು 5-6 ನನ್ನ ಬಾಡೆ ರಾತ್ರಿ ಗಂಡ ಗುಲಾಬಿ ಈ ಗುಲಾಬಿಯೋ ಗಾರ್ಡನ್ ದಾಸವಾಳದ ಗಿಡ ಅಲ್ಪದ ಮಿತ್ತದರ್ನ ಗಾರ್ಡನ್ ತೀರತ್ತ ಅರೆಗ್ಲ ಏನಲ್ಲಕನೆ ಭಯಂಕರ ಮರಲು ಕೂತದೈತ ಮೂಲ ಹೈಯೆಸ್ಟ್ ಜನ ಒಂದು ಕೂತದೈ ಪಾಡ್ದೆ ಇಲ್ಲೇರು ಹೈಯೆಸ್ಟ್ ಜನ ಎಂಕ್ ನನ್ನದಾದ ಗೊತ್ತನ ಐತೆ ನೀ ಮರಿಯೆಲ್ಲ ಸ್ಟಾರ್ಟ್ ಆಯ್ಬಕ್ಕ ತಿರ್ತುರೆ ನೀ ಒಂಜಿ ಒಂದು ಮಣ್ಣದಲಕ ಪಾಡ್ದು ಐತೆ ಮಿತ್ ಗೋಣಿಪುರ ಪಾಡ್ದು ಐಟ್ ಒಂಜಿ ರಡ್ಡು ಮುಂಜಿ ತರಕಾರಿದ ದೈ ನೋಡು ತೂಕ ಒಂಜಿ ಟ್ಯಾರೆಸ್ ಇಲ್ಲಡ್ಲ ಆಪುಜ ಅಂದು ತೂಪೆ ಅನ್ನ ಇತ್ತೊಂಜಿ ಚಾಲೆಂಜ್ ಬಾರ್ದು ಇತ್ತೊಂಜಿ ಮರಿಯೆಲ್ಲ ಸ್ಟಾರ್ಟ್ ಆವಡು ಐಟ್ ಕೊಂಚ ರಡ್ಡು ಮೂಜಿ ತರಕಾರಿದ ಪಾಡುವೆನು ತಿರ್ತದೆ ಒಂಜಿ ಒಂದು ಮಂತದು ಐದಕ್ಕ ಒಂಜಿ ಸಕ್ಸಸ್ ಅಣ್ಣ ನಿಕ್ಲೆಗ್ಲ ಪಂದು ಕೊಪ್ಪೆನು ಯಾನಿತ್ತೆ ಐತಲ್ಲ ಒಂಜಿ ಸ್ಟಡಿ ಮಂತೊಂದುಲ್ಲೇನು ತಿರ್ತಡೆ ಗ್ಯಾಲರಿದ ತಿರ್ತಡೆ ಮಣ್ಣು ಪುರ ಪಾಡ್ದು ಫಸಲು ಪುರ ಪಾಡ್ದು ಐಟ್ ಒಂಜಿ ತರಕಾರಿದ ದೈ ಅವು ಸಕ್ಸಸ್ ಅಣ್ಣ ನಿಕ್ಲೆಗ್ಲ ಪಂದು ಕೊಪ್ಪೆನು ಅವ ಫಸ್ಟ್ ಯಾನೊಂಜಿ ಎಕ್ಸ್ಪೆರಿಮೆಂಟ್ ಮನ್ಪೇನು ಮರಿಯಲ್ಲಗು ಕಾತೊಂದುಲ್ಲೇನಿತ್ತೆ ಸೋನು ದಾದಾ ಒಂದು ಪನ್ನೀರ್ ಆವತ್ತೇನಿ ಹಾಂ ಡ್ಯಾಡಿ ಡೇನು ದೇ ನೀರು ಜಿಂಜಾವೇನು ಬೇಗ ಪೋಲೆ ಮಾರೆ ದಾದಾ ನಂಗೆ ಈ ಜ್ಯೂಸ್ ಪತಂದಲ್ಲೇವ ಮೇರೆ ಇಲ್ಲದಲ್ಲ ಹಿಡ್ದೆ ಒಂದು ಹೆಲ್ಮೆಟ್ ಬಾರ್ದು ಕಿದಾಡೋನು ಇಲ್ಲೇ ದಲ್ಲ ಜ್ಯೂಸ್ ಮೀನು ದಲ್ಲ ಪತಂದಲ್ಲಿ ಬಕ್ಕೊಂಜಿ ವಾಟರ್ ಮೆಲನ್ ಪತಂದಲ್ಲಿ ಅವೇ ಹಾಂ ಓಕೆ ನೀನು ವಾಟರ್ ಮೆಲನಾ ನೀರು ಜಿಂಜ ಅಡುಗೆ ಆಗಿ ಪ್ಯೂರಿಫೈಯರ್ ವಾಟರ್ ಮೆಲನ್ನು ಕೊಂಚ ಜ್ಯೂಸ್ ಪತ್ತೊಂದು ಬಲ್ಲೆ ಮೇ ಜೋರು ಬಾಜೆಲ್ಲ ಅವ ಪನ್ನೀರ್ ಇಜಿನ ಮಶ್ರೂಮ್ ಪನ್ನೀರ್ ಅವ ಅಂದತ ಪನ್ನೀರ್ ಅವು ಬಟಾಣಿ ಮುಂಗೆ ಒಯ್ದಿನ ಪತ್ತೊಂದಲ್ಲಿ ಬಟಾಣಿ ಕೋಡೆ ಮುರಾಣಿ ಮಂತದ್ದು ಖಾಲಿ ಆಡು ಬಟಾಣಿ ಬಾಯ್ ಈ ಒಡೆಗೆ ಮೇ ಬಿಜ್ಜು ಓಕೆ ಬಾಯ್ ತುಲೆ ಎಲ್ಲೆ ಫುಲ್ ಮೂನತೆ ಸೊ ಎಲ್ಲೆ ಮನ್ಪು ನಂಚಿನೊಂಜಿ ರಿಚುವಲ್ ಪಂದು ಕೊಪ್ಪೇನು ಬೇ ಲೀಫ್ ರಿಚುವಲ್ ಅವು ಈ ರಿಚುವಲ್ ಒಯ್ಕು ಉಪಯೋಗ ಆಪುಂಡು ಪಂಡ ಮಸ್ತ್ ಜನ ಇಂಕ್ ಒಂದೇಟು ಇನ್ಸ್ಟಾಗ್ರಾಮ್ಲ ಮೆಸೇಜ್ ಪಾಡುವೆರು ಪಂಡ ಕಾಸದ ಅಭಾವ ಇತ್ತಿನಕ್ಲೆಗ್ ಫೈನಾನ್ಷಿಯಲಿ ಏರು ಮಸ್ತ್ ವೀಕುಲ್ಲೇರು ಕಾಸು ಏರ್ನ ಕೈಟ್ ಬೆಂದಿನಲ್ಲ ಉಂತುಜಿ ಏರಿಗೆ ಕಾಸು ಬೋಡು ಲಕ್ಸುರಿ ಲೈಫ್ ಬೋಡು ಅಂಚಿನಕ್ಲೆಗ್ ಒಂಜಿ ರಿಚುವಲ್ ಪಂದು ಕೊರೊಂದುಲ್ಲೆ ಎಲ್ಲೆ ನೈಟ್ದ ಟೈಮ್ ಮನ್ಪುಲೆ ಗ್ರೀನ್ ಇಂಕ್ಡ್ ಬೇ ಲೀಫ್ಡ್ ಮನ್ಪುನಂಚಿನ ಗೊತ್ತಾನ ಕಟ್ಟಾದು ಪೆರಬಲ್ಲಿ ಬೇ ಲೀಫ್ಡ್ ಮನ್ಪುನಂಚಿನ ಮುಂದೆ ಕೋವು ಸ್ವಿಚ್ ವರ್ಡ್ ಬರೆಪಿನ ತೂಪವೇನು 978152 ತುಲೆ ಈ ಒಂದೇಟು ಬೇ ಲೀಫ್ಡ್ ಬರೆಪುನಂಚಿನ ನಂಬರ್ 21978152 ತುಲೆ ಈ ಒಂಜಿ ನಂಬರ್ ಗ್ರೀನ್ ಇಂಕ್ ಪೆನ್ನುಡೆ ಬರೆಯೋಡು ಗೊತ್ತಾಂಡ ಉಂದೇನ ಹಿಡ್ದಕ್ಕದಾದ ಮನ್ಪೊಡು ಪನ್ಪೆನ್ ಇತ್ತೆ ಈ ಬೇ ಲೀಫ್ನ ಪತ್ತದು ಇಂಚ ಕೈಟ್ ಒಂದು ಮಂತದು ಕ್ಲೋಸ್ ಮಂತದು ಇತ್ತೆ ನಿಕ್ಲು ಕಣ್ಣು ಮುಚ್ಚುದು ನಿಕ್ಲೆಗೆ ಅವು ಬತ್ತಿಲಕನೆ ಅವೇನೊಂಜಿ ಅಫರ್ಮೇಷನ್ ಬಾಯ್ಡ್ ಇಂಚ ಮನಸ್ಸುಡೇನು ನೋಡು ಐ ಆಮ್ ಎ ಫೈನಾನ್ಷಿಯಲಿ ಸ್ಟ್ರಾಂಗ್ ಪರ್ಸನ್ ಐ ಆಮ್ ರಿಸೀವಿಂಗ್ ಲಾಟ್ಸ್ ಆಫ್ ಮನಿ ಇನ್ ಮೈ ಅಕೌಂಟು ನಿಕ್ಲೆಗಿತ್ತೆ ಏತೆ ಅಮೌಂಟ್ ಬೋಡು ಆ ಅಮೌಂಟುನು ಮನಸ್ಸುಡೇನು ನೋಡು ಆತು ಅಮೌಂಟು ನಿಕ್ಲ ಅಕೌಂಟು ಬೂರ್ಲಕ
ನಿಕ್ಲು ಇಂಚಿನಾಂಡಲ ಒಂಜಿ ಬಿಸ್ನೆಸ್ ಪರ್ಸನ್ ಆದಿತ್ತಿನಾಂಡ ನಿಕ್ಲಿಗೆ ಆ ಅಮೌಂಟ್ ಬರ್ಪುಲಕ ಪೂರ ಅಫರ್ಮೇಷನ್ ಪಾಸ್ಟ್ ಟೆನ್ಸ್ ಇದೇನು ಪ್ರೆಸೆಂಟ್ ಟೆನ್ಸ್ ಮಂತದ್ದು ನಿಕ್ಲೆ ಬತ್ತಿಲಕ ರಿಸೀವ್ ಆಯ್ಲಕ ನೆಟೆ ಎನ್ನೋಡು ಅಫರ್ಮೇಷನ್ ಗೊತ್ತಾಂಡ ಬತ್ತಿಲಕನೆ ರಿಸೀವ್ ಆಯ್ಲಕ ಹ್ಯಾಪಿ ಮೂಡು ಡೆಪ್ಪೋಡು ಐಡ್ದು ಅಕ್ಕ ಒಂದೇನು ಮ್ಯಾಚ್ ಬಾಕ್ಸ್ ಪೊತ್ತದು ಫುಲ್ ಒಂದು ಪೊತ್ತೋಡು ತಿಕ್ಕಡು ಫುಲ್ ಒಂದು ಪೊತ್ತೋಡು ಫುಲ್ ಪೊತ್ತೋಡು ಒಂದು ಫುಲ್ ಪೊತ್ತೆರು ದೀವೋಡು ಫುಲ್ ಆ್ಯಶ್ ಆವಡವು ಫುಲ್ ಪೊತ್ತೋಡು ಇಂಚ ಪೊತ್ತೋದು ಅನ್ನೋದಿಲ್ಲ ಇಂಚ ಫುಲ್ಲು ಪೊತ್ತೋಡವು ಫುಲ್ಲು ಪೊತ್ತೆರು ದೀವೋಡು ಅವು ರಿಚುವಲ್ ಮಂತದ ಬಕ್ಕ ಐತ ಬಗ್ಗೆ ಆಲೋಚನೆ ಮನ್ಪರಲ್ಲಿ ಲೆಟ್ ಗೋ ಮನ್ಪೋಡು ಬಕ್ಕ ಅವು ಐತವ ಅನ್ಪುನ ಬೇಲೆ ಅವು ಮಂತೊಂದಿಪ್ಪುಣು ಗೊತ್ತಾಂಡ ಫುಲ್ಲು ಪೊತ್ತೋಡು ಫುಲ್ಲು ಪೊತ್ತುದು ಐಡ್ದಕ್ಕ ಐತ ಆ್ಯಶ್ ಉಂಡತ ಆ್ಯಶನ್ ಕೊನ್ನೋದು ದೈತ ಮುದೆಲ್ಗ ಅತ್ತ ನನ್ನ ಪಿದೆಗೆ ಫೂ ಒಂದು ಉರ್ಪುಲೆ ಓಕೆ ಒಂದೊಂಜಿ ರಿಚುವಲ್ ಆಂಡು ಬಕ್ಕ ಇನಿ ಮನ್ಪುನಂಚಿನ ಸಂಡೆದ ಒಂಜಿ ರಿಚುವಲ್ ಪನ್ಪ್ಯಾನು ಒಂದು ನಿಕ ಏರೆಗ್ ಲೈಫ್ ಸಕ್ಸಸ್ ಬೋಡು ಏರೆಗ್ ಇಂಚಿನಾಡಲ ಒಂಜಿ ಅಚೀವ್ ಮನ್ಪೆರುಂಡು ಐಕೊಂಜಿ ಬೇಲಿಫ್ಡ್ ಒಂಜಿ ರಿಚುವಲ್ ಪನ್ಪೆ ಅವಲ ಗ್ರೀನಿಂಗ್ ಪೆನ್ನಡಿ ಬರೆಯರೆ ಗ್ರೀನಡ್ ಮಾತ್ರ ಬರೆಯರೆ ನಿಕ್ಲ ವಿಶ್ ಫುಲ್ಫಿಲ್ ಆಯರೆ ಒಂದು ಇನಿ ಮನ್ಪುನಂಚಿನ ರಿಚುವಲ್ 124889 ಈ ಒಂಜಿ ಸ್ವಿಚ್ ಕೋಡ್ ನಂಬರ್ ಓಕೆ ಒಂದೇನು ಪಾಡ್ದು ಇತ್ತೆ ಒಂದೇನು ಕೈಟಿಂಚ ಪತ್ತದು ನಿಕ್ಲೆಗ್ ಸಕ್ಸಸ್ ಬರ್ಪುಲಕ I am achieving everything in my life. I am a successful person. ಅಂಚಪುರ ನಿಕ್ಲಿಗೆ ಎಂಚಿನ ಅಚೀವ್ ಮನ್ಪೆರು ನಾವು ಪೂರ ನಿಕ್ಲೆ ಕ್ಯಾರಿಯರ್ ಆವಡು ನಿಕ್ಲ ಜಾಬ್ ಆವಡು ಎಂಚಿನಲ್ಲ ಟಾರ್ಗೆಟ್ ಇತ್ತು ನಾನು ನಿಕ್ಲ ಓವಣಲೊಂಜಿ ಹೈಯರ್ ಪೋಸ್ಟ್ಗೆ ಪೋಡಿ ಇತ್ತು ನಾನು ಪ್ರಮೋಷನ್ ಆಪು ನಾನು ಪ್ರತಿ ಒಂಜಿ ಸಕ್ಸಸ್ ಕನೇರೆ ಈ ಒಂಜಿ ರಿಚುವಲ್ ನಂಬರ್ ಸೊ ಇಂದೇನು ಅಫರ್ಮೇಷನನ್ನು ಪಾಸ್ಟ್ ಟೆನ್ಸ್ ದೇನು ಪ್ರೆಸೆಂಟ್ ಟೆನ್ಸ್ ಮಂತದು ಪನ್ನೋಡು ಕಣ್ಣು ಮುಚ್ಚುದು ಐಡ್ದಕ್ಕ ಒಂದೇನು ಅಂಚೆನೆ ಸೇಮ್ ಅಂಚೆನೆ ಪೊತ್ತಾವಡು ಒಂದು ಈ ಒಂದು ಸಂಡೇ ಇನಿ ಮನ್ಪುನಂಚಿನ ಫುಲ್ಲು ಪೊತ್ತಾವಡು ಫುಲ್ಲು ಪೊತ್ತಾದು ಫುಲ್ಲು ಪೊತ್ತೋಡು ಆಯ್ತು ಆ್ಯಶ್ ಫುಲ್ಲು ಬತ್ತಿನೆಟ ಪೊತ್ತಲೆ ಒಂಜಿ ಚೂರು ತುಂಡು ಉಪ್ಪೆರ ಬಲ್ಲಿ ಫುಲ್ಲು ಪೊತ್ತಾವಡು ಗಾಳಿಗೆ ತೆಕ್ಕು ಇಂಚ ಫುಲ್ಲು ಪೊತ್ತೊಡವು ಫುಲ್ಲು ಪೊತ್ತದು ಆ್ಯಶ್ ಬರೋಡೆ ಇಟ್ಟು ಐಡ್ದಕ್ಕ ಆ್ಯಶನ್ ಪಿದೆ ಫೂ ಒಂದು ಉರ್ತು ಬಿಡ್ಲೆ ಒಂದು ಸಂಡೇ ಮನ್ಪುನಂಚಿನ ರಿಚುವಲ್ ಅಂಚ ಐಟ್ ಒಂಜಿ ಆ್ಯಶ್ ಬತ್ತನ ತಾವೇನು ಫೂ ಒಂದು ಪಿದೈ ಉರ್ಪುಲೇಜಿನ ದೈತ ಮುದೆಲ್ಗೆ ಪಾಡ್ಲೆ ಓಕೆ ಸೊ ಈ ಒಂಜಿ ರಿಚುವಲ್ ಮನ್ಪುನಗಲ್ಲ ನಿಕ್ಲು ಕಂಪ್ಲೀಟ್ ಅದು ಯೂನಿವರ್ಸ್ದ ಮಿತ್ ಟ್ರಸ್ಟ್ ಮನ್ಪುಲೆ ಎಸ್ ಎಂಕ್ಲೆಗ್ ಈ ಒಂಜಿ ರಿಚುವಲ್ ಎಂಕ್ಲೆಗ್ ಎಡ್ಡೆ ರಿಸಲ್ಟ್ ಬರ್ಪುಣ ಪಂಡದು ಒಂಜಿ ಕಂಪ್ಲೀಟ್ ಅದು ಕಣ್ಣು ಮುಚ್ಚಿದ ಟ್ರಸ್ಟ್ ಮನ್ಪುಲೆ ಎತೋ ಜನಕ್ಕೆ ಈ ರಿಚುವಲ್ಡು ಉಪಯೋಗ ಆತನು ಸೊ ನಿಕ್ಲ ಇಂಚಿನಲ್ಲ ವಿಷಿತ್ ನಂಡ ಅವು ಫುಲ್ಫಿಲ್ ಆಪುಂಡು ಖಂಡಿತವಾದ್ರೆ ಐತ ಮಿತ್ತು ಟ್ರಸ್ಟ್ ದಿಲೆ ಟ್ರಸ್ಟ್ ದೀವನೆ ಮಂತ್ ನಂಡ ಬೊಕ ಎಂಕ್ ಬತ್ತದ ಮೂಲು ನೆಗೆಟಿವ್ ಕಮೆಂಟ್ಸ್ ಪಾಡೋಚಿ ಕಂಪ್ಲೀಟ್ ಅದು ಟ್ರಸ್ಟ್ ದೀದ್ ಮನ್ಪುಲೆ ಖಂಡಿತವಾದ್ಲ ರಿಸಲ್ಟ್ 100% ಟ್ರೂ ಆದಿಪ್ಪುಂಡು ಓಕೆ ಸೊ ಇಡೆಗೆ ನಾನು ಎಂಡ್ ಮನ್ಪೆ ವಿಡಿಯೋ ದೇಪಂಡ ಡ್ಯೂರೇಷನ್ ಲಾಂಗ್ ಅಂಡ್ ಇಂಕ ಅಪ್ಲೋಡ್ ಮನ್ಪೆಲ್ಲ ಮಸ್ತ್ ಕಷ್ಟ ಆಪುನು ಅಂಚ ಇನಿ ಒಂಜಿ ತರಕಾರಿ ನಿಕ್ಲೆ ಗೊತ್ತಾನದ ಯಾನು ಇನಿ ಪನ್ನೀರ್ ಮಂತೊಂದುಲ್ಲೆ ದೇಪಂಡ ಬಯ್ಯ ಪೋಡದ ದೇವಸ್ಥಾನ ಪೋಡತ್ತ ಮೀನು ಮಾಸ ತಿಂದು ಪೋಪುನೆಲ್ಲ ಸರಿಯತ್ತ ಅಂಚ ಸೊ ಓಕೆ ಫ್ರೆಂಡ್ಸ್ ಏನು ಪಂಡೆತ ಎಂಕೊಂಜಿ ವಿಡಿಯೋ ಕೊಂಚ ಮಸ್ತ್ ಲೈಕ್ ಮನ್ಪೋಡು ನಿಕುಲು ದೇಪಂಡ ನಿಕುಲು ದಾದ ಗೊತ್ತನ ಕಂಜೂಸ್ ಮನ್ಪೋಡು ಲೈಕ್ ಮನ್ಪು ನಿಕ್ಲ ಅಂಚ ಬೊಕ ಏರ್ ಪೊಸತಾದ ಎನ್ನ ಯೂಟ್ಯೂಬ್ ಚಾನಲ್ ತೂವೊಂದುಲರ್ ತುಲೆ ಅಕುಲೊಂಜಿ ಸಬ್ಸ್ಕ್ರೈಬ್ ಮಂತು ತುಲೆ ಅಪ್ಪಗೆ ಎಂಕ್ ಬಕಲಾತ ಎನ್ನ ನಿಕ್ಲೆಗ್ ರಿಚುವಲ್ಸ್ ಸ್ವಿಚ್ ಕೋಡ್ ನಂಬರ್ ಮಸ್ತ್ ಮಿರಾಕಲ್ದ ಕೆಲವು ಟೆಕ್ನಿಕ್ಸ್ ಪೂರ ಪಂದ್ ಗೊರ್ಪೆ ಓಕೆ ಸೊ ಯಾನು ಮುರಾಣಿ ಪಂದಿತ್ತೇನು ಯಾನು
ಒಂದು ಒಂಜೊಂಜಿ ಒಂದೆಟ್ಟು ಒಂಜೊಂಜಿ ವ್ಲಾಗ್ಡ್ ಪನ್ಪೆ ಪಣ್ಣದ ಐತನೆ ಸಪ್ರೇಟ್ ವೀಡಿಯೋ ಮನ್ಪುಜೆ ನನ್ನ ಮ್ಯಾನಿಫೆಸ್ಟೇಷನ್ದನೆ ಎನ್ನ ವ್ಲಾಗದ ಮಿಡ್ಲಿಡ್ ಬರ್ಪುಂಡು. ಸೊ ನಿಕ್ಲಿಗೆ ಬಕ್ಕ ಒಂಜಿ ದಿನ ರಡು ಮೂಜಿ ಪಂಡಲ ನಿಕ್ಲಿ ಕನ್ಫ್ಯೂಸ್ ಆಪುಂಡು ಅಂಚ. ಸೊ ಬಕ್ಕ ಎನ್ನೊಂಜಿ ಇನ್ಸ್ಟಾಗ್ರಾಮ್ಲ ಅಂಚನೆ ಫಾಲೋ ಮನ್ಪ್ಲಿ. ಓಕೆ ಇನಿಕ್ ಈತೆ. ಸೊ ಇಡೆಗೆ ವೀಡಿಯೋ ಎಂಡ್ ಮನ್ತಂದುಲ್ಲೆ. ಸೊ ಇನ್ನಿತ ವೀಡಿಯೋ ಇಷ್ಟ ಒಂಜಿ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮದಪುಚಿ. ಅಂಚನೆ ಎನ್ನ ಯೂಟ್ಯೂಬ್ ಚಾನಲ್ ಏರ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಲ್ದಿರ್ತಲಿ ಅಕ್ಲೆ ಮಾತೆರಿಗ್ಲ ಎನ್ನ ಉಡಲ್ದಿಂಜಿ ಸೋಲ್ಮೇಲು ಇಂಚೆನೆ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡು. ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.